ಕುಡ್ಲದ ಗೌರಿಕೆರೆ ಶ್ರೀರಾಮಪುರ ಟು ದೇವಾಡಿಗೇರಿನ ಆಟಿದ ಕೂಟ ನಡತನ್ನು ಯುವ ಕಾಂಗ್ರೆಸ್ ಜಿಲ್ಲಾ ಗುರ್ಕಾರ್ಯರ ಮಿಥುನ್ ರೈ ಕುಡ್ಲದ ಮೇಯರ್ ಭಾಸ್ಕರ ಮೊಯ್ಲಿ ಕಾರ್ಯಕ್ರಮವನ್ನು ಉದಿಪನ ಮಾಡ್ತೀರಿ. ದೇವಾಡಿಗ ಸಮಾಜ ಸುಧಾರಕ ಸಂಘ, ದೇವಾಡಿಗ ಮಹಿಳಾ ವೇದಿಕೆ, ದೇವಾಡಿಗ ಯುವ ವೇದಿಕೆ ಒಟ್ಟಾದು ಬೆದ್ರದ ಶ್ರೀರಾಮಪುರ ಗೌರಿಕೆರೆ ಟು ದೇವಾಡಿಗೇರಿನ ಆಟಿದ ಕೂಟ ಆಚರಣೆ ಮಲ್ತಿತ್ತಿರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ ಗುರ್ಕಾರ್ಯರು ಮಿಥುನ್ ರೈ ತುಡರ್ಪೊತ್ತಾದು ಕುಡ್ಲದ ಮೇಯರ್ ಭಾಸ್ಕರ ಮೊಯ್ಲಿ ಪಿಂಗಾರ ಅರಲ್ತದು ಆಟಿಡೊಂಜಿ ದಿನ ಕೂಟವನ್ನು ಉದಿಪನ ಮಲ್ತೀರು. ಬೇತೆ ಬೇತೆ ರಂಗರಡು ಸಾಧನೆ ಮಲ್ತನಕ್ಲೆಗ್ ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ಮೇಯರ್ ಭಾಸ್ಕರ ಮೊಯ್ಲೇರೆಗ್ಲ ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ಸಮಾಜದ ಬಡವರಿನ ಗುರುತು ಮಲ್ತದು ಅಗತ್ಯದ ಕಾರ್ಯಕ್ರಮಗಳನ್ನು ಮಲ್ತದು ಸಹಾಯ ಸಹಕಾರ ಒದಗಾಂದು ಬತ್ತಿನ ಈ ಸಂಗೊಳೆಗ್ ಎಡ್ಡೆಪ್ ಬಯಕು ಎಂದು ಭಾಸ್ಕರ ಮೊಯ್ಲಿ ಬಂಡೇರು. ನಮ್ಮ ಇಂದಿನ ಸಂಸ್ಕೃತಿಯ ಅನ್ನು ಉಳಿಸುವಂಥ ಒಂದು ಕಾರ್ಯಕ್ರಮ, ಅದರಿಂದ ಎಲ್ಲರೂ ಸೇರಿದ್ದೀರಿ. ಅದಲ್ಲದೆ ನಾನು ಬರುವಾಗ ತಡವಾಯಿತು, ಅದಕ್ಕೆ ತಾವು ಶ್ರಮಿಸಬೇಕು. ಇವತ್ತು ಈ ಸಂಘಟನೆ ಕಳೆದ 75 ವರ್ಷದಿಂದ ಭಾಳಷ್ಟು ಕಾರ್ಯಕ್ರಮವನ್ನು ಕೊಟ್ಟು ಬೆಳೆದಂಥ ಸಂಸ್ಥೆ. ಮಿಥುನ್ ರೈ ಪಾತಿರ್ದು ಇಂಚಿನ ಕಾರ್ಯಕ್ರಮ ಮಲ್ತದ್ದು ನಮ್ಮ ದುಂಬುದ ಆಚಾರಗಳನ್ನು ನೆಂಪು ಮಲ್ತನಡು ಆಚರಣೆ ಒರಿಪ ಒಂದು ಬರಡು ಒಂದು ಪಂಡೀರು. ಜ್ವರ ಶೀತ ಬರಂದಿನ ಲೆಕ್ಕ ಶರೀರ ಆರೋಗ್ಯನ ಕಾಪಾಡ್ರೆ ಅಂಕುಲು ಎಂಚಿನ ತಿನ್ನೋಡ ಅವು ಪತ್ರದ ಅವಡು ತ್ವಜಂಕದ ಅಂಬಡೆ ಅವಡು ಪೆಲಕಾಯ್ದ ಗಾರಿಗೆ ಅವಡು ಅಂಚಿನ ಪೂರ ಬಹುಶಃ ದುಂಬುದ ತಿಂಡಿ ತಿನಸು ಇನಿತ ದಿನಟ್ಟು ಕುಡ್ಲಾಡಂತೂ ತುಯರಿ ತಿಕ್ಕು. ಕಾರ್ಯಕ್ರಮದ ಸಂಚಾಲಕ್ಕೆ ಬೆದ್ರ ಪುರಸಭೆತ ಮಾಜಿ ಗುರುಕಾರ್ಯ ರತ್ನಾಕರ ದೇವಾಡಿಗೆರೆ ಕಾರ್ಯಕ್ರಮದ ಬಗೆಟ್ ತಿರಿಪಾಯರು. ಆಟಿದ ಕೂಟ ಪಂಡದೊಂಜಿ ಎಡ್ಡ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು. ಇಂಗಿನ ಈ ಕಾರ್ಯಕ್ರಮವು ನಮ್ಮ ಫುಲ್ ಮಾತ ನಮ್ಮ ಸಜಾತಿ ಬಾಂಧವ್ಯರು ಬೊಕ್ಕ ನಮ್ಮ ಊರ್ದ ಗಣ್ಯರ್ನಕುಲು ಪಿದ ಹಿಡಿದಲ ಪುರ ಅತಿಥಿಲು ಪುರ ಬತ್ತದ ಬಾರಿ ಒಂಜಿ ಎಡ್ಡ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು. ಆಟಿ ಸೇರಿರಂಚ ಮರಿಯಲದ ತುಳು ಜನಕ್ಲಿನ ಅಟ್ಟಿಲ್ ಅರಗಣೆ ಬೇತೆ ಬೇತೆ ಪಂತಲು ಆಟಿದ ಕೂಟೊಡಿತ್ತಂದು ಸರ್ವೀರ್ಲ ಉಲ್ಲಾಸ ಉಮೇದುಡು ಕಾರ್ಯಕ್ರಮದ ಗೆಲ್ಮಿಗೆ ಕಾರಣ ಆಯಿರು.